ತುಳುನಾಡದ ಮಾತ ತುಳುವಪ್ಪೆ ಜೋಕ್ಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ಬಂದುಲೆ ತುಳುನಾಡ ಪುರ್ಲು ಸೇವಾ ಟ್ರಸ್ಟ್ ನಡಪಾದ ಕೊರ್ಪಿನ ಚಿತ್ನ ಭವತಿ ಭಿಕ್ಷಾಂದೇಹಿ ಪಂಚ ಲೇಸ್ ತೋರಟ್ಟು ಒಂದೇ ಬರ್ಪಿನ 27, 27, 28 ತಾರೀಕು ದಾನಿ ಶಾರ್ದೂಲ ಏಸಪಾಡೊಂದು ಬಂಟ್ವಾಳ ತಾಲೂಕು ದೊರ್ಮೆಲ ತುಳುನಾಡ ಪುರ್ಲು ಸೇವಾ ಟ್ರಸ್ಟ್ ಸದಸ್ಯರನಿಗಳ ದುಂಬಾತ ಬರೊಂದುಲೇರು ಬಂದುಲೆ ದಾನಿಲ ನೆಂಚಿನ ಮಾತಿರ್ಲ ಬರ್ಪಣಚಿದ ಮಾತ ತುಳುನಾಡ ಪುರ್ಲದ ಸದಸ್ಯರಿಗ್ಲ ನಿಖಿಲ್ನ ಕೈಟಾಯನ ಧನ ಸಹಾಯ ಮಲ್ತೊಂದು ನಿಖಿಲೆ ಮಾಂತರಿಗೆ ಗೊತ್ತಿಪ್ಪು ತುಳುನಾಡ ಪುರ್ಲು ಸೇವಾ ಟ್ರಸ್ಟ್ ಪಂಪಿನವು ಈತ್ನೆಟ ಅವೇತು ಅಶಕ್ತ ಕುಟುಂಬಲೆಗ್ ಬೆರನಿರಾದ ಸಕಾಯ ಕೊರನು ಬೈದಿಂಚಿನ ಬಾರಿ ಒಂಜಿ ನಿಷ್ಠಾವಂತ ಕೂಟ ಇಲ್ಲೆಷ್ಟು ಬಗ್ಗೆ ಎರಡು ಪೊರ್ಲಕಂಠದ ಪಾತ್ರ ಪನ್ನೊಂಡು ಬಂದು ವಸಂತ ಮದಿಮರಡ ಮೆರಡ ಪನ್ನೊಂದುಲ್ಲ ಆತರೆಗಳ ಸೊಲ್ಮೆಲು ಬಂಟ್ವಾಳ ತಾಲೂಕದ ದೇವಶಪಟೂರು ಗ್ರಾಮದ ಮುದಿಮರ ಪನ್ಪುನಾಲ್ ಪಡೆದ ಎಂಕಲ್ನ ಶಾರ್ದುಲ ವೇಷ ಬಿದ್ದಾಡ್ನು ಆ ವೇಷಗೆ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಮುಖಾಂತರ ಬಿದ್ದಾಡ್ನಂಚಿನ ವೇಷಗೆ ಮಾತೆರ್ಲ ಧನ ಸಹಾಯ ಮಲ್ಪಡು ಸಪೋರ್ಟ್ ಕೊರಡು ಈತನೇಟ 450 ಮಿತ್ತ ಆಸಕ್ತರಿಗೆ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಇರ್ದು ಧನ ಸಹಾಯ ಮಲ್ತದ ಅಂಚನೆ 26, 27, 28 ದಿನ ತಾನಿ ಎಂಕ್ಲು ನಿಕ್ಲನ ಎದುರು ವೇಷಬಾರ್ದು ಭವತಿ ಭಿಕ್ಷಾಂದೇಹಿ ಅನ್ಪುಣ ಕಾರ್ಯಕ್ರಮದ ಮೂಲಕ ಬರಂದುಲ್ಲ ಐನಾತು ಊರ್ದ ಮಾತೆರ್ಲ ಸಹಕಾರ ಮಲ್ಪಡು ಪಂಡಕ್ಕೆ ಏನೊಂದಿಲ್ಲ. ತುಳುನಾಡ ಪುರ್ಲು ಸೇವಾ ಟ್ರಸ್ಟ್ ಆನ್ಲೈನ್ ಪೇಮೆಂಟ್ ಡೀಟೇಲ್ ಡಿಸ್ಕ್ರಿಪ್ಷನ್ ಅಂಚನೆ ಎಂಕ್ಲ ವೀಡಿಯೋಡ್ಲ ಪಾಸ್ ಆವೊಂದುಂಡು ಮಂತದ ಮಾತೆರ್ಲ ನಿಗಲ ಕೈಟಾಯನ ಸಕಾಯನು ತುಳುನಾಡ ಪುರ್ಲು ಸೇವಾ ಟ್ರಸ್ಟ್ ಕೊರ್ಲೆ ನಲ್ಲಾತ್ ದಾನಿಲಿನ ಸಕಾಯ ನಮ್ಮ ಕೂಟಾಗ ಬೋರ್ಡ್ ಪಂದ್ ಮಾಂತೆರ್ಲ ಬೇಡೊಂದುಲ್ಲ. ಜೈ ತುಳುನಾಡು.